ಸತಿಪತಿ ಅದು. Hey guys, welcome back to Mamita Tulu vlogs channel. ಇನಿ ನಮ್ಮ ಪಿಟಿನ ತಮ್ಮನ ಆನಂದ್ ಇಲ್ಲ ಪೋಯರೆ. ಎಂಗುಲ್ ಮಾತ ರೆಡಿ ಅದಕ್ಕೂ ಇಲ್ಲ, ಬಟ್ ಎಂಗುಲ್ ಪಂತ ಎಂಗುಲ್ ಬರ್ಪುಜಿ ಪಂತ ಅಂಚ ಎಂಗುಲ್ ಲೇಟ್ ಅದು ಪೋಪುಜಿ. ಶೈಲನ್ ನಾನು ಬರ್ರೆ ಕಾತ ಒಂದುಲ್ಲ. ಅಂಚ ಸೀಮಾ ಪೀತೇರು ವಿಭಾ ಚಿಕ್ಕಕ್ಕ ಮೈಮಾ ಮಾತ ಮೂಲೆ ಕುಲ್ದ ಮನ ಪೋಯರೆ ಕಾ. ಇತ್ತ ತಮ್ಮನದಿಲ್ಲಾಗ ಪೋಂದುಲ್ಲ. ಬ್ಯಾಗಲ್ಲಿ ಹಾಕಿ ಮಾತವನ್ನ. ಸತಿಪತಿ ಅದು ಏಳು ಪಚ್ಚೆ ಒಟ್ಟು ದೀದು. ಹೆಚ್ಚಾಗೋದು. ತಿನ್ಲೆ ತುಂಬ ಇದ್ದ.